ಹಾಯ್ ಮಾತಿರಿಗ್ಲಾ ಇಂಚಲ್ಲರು ಇನಿವಂತೆ ಫ್ರೆಶ್ ಬೊಳಿಂಜಿರ್ ತಿಕ್ಕದಂಡು ಮಸ್ತ್ ಮಲ್ಲಲತ್ತು ಬಜ್ಜಿ ಎಲ್ಲಿಯಲತ್ತು ಹದಾತ ಬೊಳಿಂಜಿರ್ ಆಂಡ ಫ್ರೆಶ್ ಮಾತ್ರ ಅಂಚದ ನೆತ್ತ ಒಂಜಿನಿ ಪುಲ್ಪೆನದ ರಸ ಮಲ್ಪುನ ತೂಕ ಏನ್ ಮುಲ್ಪ ಬೊಳಿಂಜಿರ್ ಮುಟ್ಟೆ ಮತ್ತು ದೆತ್ತು ಕ್ಲೀನ್ ಮಲ್ತು ದೀತೆ ಸುರುಕುನೆಕ್ ಅರೆಪ್ಪು ಕಡೆಯರೆ ಸಾಮಾನು ಪಾಡೋನ್ಗ ಮುಲ್ಪೆನ ತಾರಾಯಿ ಒಂಜಿ ಮಲ್ಲ ತಾರಾಯಿದ ಅರ್ಧ ಗಡಿತಾತು ತಾರಾಯಿನ ಪೆರೆದು ತೊಂದೆ ಎಲ್ಲಿಯ ತಾರಾಯಿ ಅಂಡ ಇಡೀ ತಾರಾಯಿನ ಪೆರೆದು ತೊಲ್ಲೆ ನೆಕ್ ನನ್ನ ಪೊತ್ತು ದೀತಿನಂಚಿಂತ ಸಾಮಾನು ಪಾಡೋನ್ಗ ಸುರುಕು ಕೊತ್ತಂಬರಿ ಒಟ್ಟುಗು 3 ಚಮಚದಾತ ಕೊತ್ತಂಬರಿ ಪಾಡೊಂದುಲ್ಲೆ ನಿಕ್ ಬೊಕ ಯಾನ್ ರೆಸಿಪಿ ಮನ್ಪುನಗಲ ಮುಂಚಿ ಸಾಮಾನು ಪೊತ್ಪುನ ಸಪ್ರೇಟ್ ತೋಜೋಜಿ ವಿಡಿಯೋ ಮಸ್ತ್ ಉದ್ದ ಪೋಪುಂಡು ಅವೇನ್ ಪೂರ ತೋಜೋನ್ ಕುಲ್ಲೊಂಡು ಅಂಚದೇನು ಬಜ್ಜಿ ಪಾಡುವೆ ಅಂದು ಮಾತ್ರ ಏರ್ಲ ಎನ್ನೋಡ್ಚಿ ಪೊತ್ತುದೆ ಪಾಡುನು ನಾನು ನೆಕ್ ಅರ್ಧ ಚಮಚದಾತ ಜೀರಿಗೆ ಪಾಡೊಂದುಲ್ಲೆ ಬೊಕ ಒಂಜಿ 1/4 ಚಮಚದಾತ ಮೆತ್ತೆ ದುಲಂಚಿನೆ ಪೊತ್ತುದೆ ಪಾಡ್ದಿನೆ ಬೊಕ ಚಮಚದ ಕಡಿಟ್ಟು ಒಂಜಿ ಚೂರು ಸಾಸಿಮಿ ಅಂಚೆನೆ ಒಂಜಿ 2 ತುಂಡುದಾತು ಮಂಜಲು ಪೊಡಿ ಪಾಡುವರ್ ಪಂದಾಂಡ 1/4 ಚಮಚದಾತು ಪೊಡಿ ಪಾಡೋನಲ್ಲಿ ನಾನು ನೆಕ್ ಪೊದುದಿನಂಚಿತ್ತ ಮುಂಚಿ ಅನ್ ಮುಲ್ಪ ಉದ್ದ ಮುಂಚಿ ಆಜಿಡ್ದು ಏಲ್ಗೆ ತೊಂದುಲ್ಲೆ ಅಂಚೆನೆ ಕುದ್ದೆ ಮುಂಚಿ ಒಂಜಿ ಏಲಿಡ್ದು ಎನ್ಮದೆ ತೊಂದುಲ್ಲೆ ಇಲ್ಲಿ ಖಾರ ಕಮ್ಮಿ ಪೋಡ್ಡ ಕುದ್ದಿಯಡ್ ಒಂಜಿ 2 ಕಮ್ಮಿ ಮಂತೊಲ್ಲೆ ಬೊಕ ಒಂಜಿ ಮಲ್ಲ ಲಿಂಬೆ ಪುಳಿಯದ ಸೈಜ್ ದಾಪುನತ್ ಪುಳಿ ಬೊಕ ಬೊಳಿಂಜಿರ್ದ ಕಜಿಪುಗು ಟೊಮೆಟೊಲ ಪಾಡುಲಿ ಒಂಜಿ ವೇಳೆ ಒಂಜಿ 2 ಟೊಮೆಟೊ ಪಾಡೋರ್ ಪಂದಾಂಡ ಪುಳಿನ ಒಂಚೂರು ಕಮ್ಮಿ ಪಾಡೋಲ್ಲೆ ನಾನು ನೆಕ್ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಒಂಜಿ 2 ಹಿಡ್ದು 3 ಅರಿಯಪ್ಪನದ ಬೆಳ್ಳುಳ್ಳಿ ಅಂಚೆನೆ ಒಂಜಿ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ನಾನು ನೆಕ್ ಚೂರಿ ನೀರು ಪಾಡ್ದು ಸಣ್ಣ ಕಡೆಯೋಡು ಮಿಕ್ಸಿಡ್ಲ ಹಾಪುಂಡು ಅತ್ತಂಡ ಕಲ್ಲಡ್ ಪಾಡ್ದು ಕಡೆ ಪರಂಡಲ ಹಾಪುಂಡು ನೆನಿತ್ಯಾನ ಕಡೆದು ಕನಪೆ ತುಲೆನ್ ಕಡೆತಿನ ಅರೆಪುನು ಮಣ್ಣದ ವಿಸಲೆ ಪಾಡ್ದಿತ್ತೆ ಕೊದ್ದಿಯರೆ ದೀತೆ ಮುಲ್ಪ ಆಹಾ ತೆಲ್ಪು ತೂವನ್ನೆ ಮಸ್ತ್ ತೆಲ್ಪುಲ ಬರ್ಚಿ ದಪ್ಪಲ ಬರ್ಚಿ ಹದಾದಿ ಎರಡಾಂಡು ನಮ್ಮ ಕಲ್ಲಡ್ ಕಡೆ ನಾಂಡ ಅತ್ತನ ಗ್ರೈಂಡೆಡ್ ಪಾಡಿನ ಅರೆಪಾಂಡ ಕೊದ್ದಿ ಬೊಕ್ಕ ದಪ್ಪ ಬರ್ಪುಂಡು ಅವೇ ಮಿಕ್ಸಿಡ್ ಕಡೆನ ಅರೆಪು ದಪ್ಪ ಆಪುಜಿ ಅಂಚದ ನೀರು ತೂದು ಪಾಡೊನ್ನೆ ಇತ್ತೆ ನೆಕ್ಕ್ಯಾನ್ ಎಕಡೆ ಅರ್ಧ ಕಡೆನಾಗ ಪಾಡ್ದಿತ್ತೆ ನೀರು ಒಳ್ಳೆದು ಅವೇ ಐತ ಒರಿದಿನ ಅರ್ಧ ನಿತ್ಯ ಪಾಡೊಂದುಲ್ಲ ಅಂಚನೆ ರುಚಿಗೆ ಬೋಡೈನಾತು ಉಪ್ಪು ಬೊಕ್ಕ ಬೊಳಿಂಜದ ಕಜಿಪುಗು ಒಗ್ಗರಣೆ ಎಲ್ಲ ಕೊರ್ಪೇರು ಒಂಜಿ ವೇಳೆ ನಿಕ್ಲು ಒಗ್ಗರಣೆ ಕೊರ್ಪರ್ ಪಂದಾಂಡ ನೀರುಳ್ಳಿ ನಿತ್ಯ ಬೇಯ್ನಾಗ ಪಾಡೊಚ್ಚಿ ಒಗ್ಗರಣೆಗೆ ಪಾಡಿ ಪರಿಮಳ ಹಾಕೊಂಡು ಸುರುಕು ಇತ್ತಂದೇನು ಸರಿ ಕೊದ್ದೆರೆ ಬುಡ್ಕ ತುಳಿತೆ ಅರೆಪು ಲಾಯ್ಕಡು ಕೊದ್ದಿಯೊಂದುಂಡು ಇಂಚ ಸರಿ ಕೊದ್ದಿಯೋಡು ಅರೆಪು ಮೀನು ಪಾಡ್ನ ದುಂಬು ಅರೆಪು ಇಂಚ ಲಾಯ್ಕು ಕೊದ್ದಿಯರೆ ಪತ್ತನಾಗ ಮೀನನ್ನು ಪಾಡೋಂಗ ಮೀನು ಪಾಡಿ ఒక ಕೈಲಿ ಪಾಡ್ರೆ ಪೋಡ್ಚಿ ಇಂಚಿನ ಕೈಟ್ ಒಂಜಿ 2 ಸುತ್ತು ತಿರ್ಗಾದು ದೀಂಡಾಂಡು ಸರಿ ಕೊದ್ದಿದಿನ ಅರೆಪುಗು ಮೀನು ಪಾಂಡ ಒಂಜಿ 2 ನಿಮಿಷಲ ಬೊಡ್ಚಿ ಕುಡೋರಾವು ಗುಜು ಗುಜು ಪನ್ನಗನೆ ಗ್ಯಾಸ್ನ ಆಫ್ ಮಲ್ಪಲೆ ಬೊಲಿಂಜಿರ ಅವಡು ಕೊಲತರ ಅವಡು ಕುರ್ಚಿ ಮೀನು ಅವಡು ಎಲಿಲೆ ಮೀನತ್ತ ಪಕ್ಕ ಬೇಯ್ಪುಂಡು ಐತ ಸಿಕ್ಕೆಗೆ ಬೇಯ್ತು ಪೋಪುಂಡು ಬೊಲಿಂಜಿರ್ ಜಾಸ್ತಿ ಬೇಯ್ತು ಪೋಂಡ 2 ಭಾಗ ಆಪುಂಡು ಅವು ಹೊರಗು ಮಲ್ಲಿಜ್ಜಿ ಬೊಕ್ಕ ರಾತ್ರಿ ಕುಡೋರ ವಣಸ್ ಮಲ್ಪನಂಗ ಕೊದಿಪನಗ ಬೊಕ್ಕ ಐದು ದಾಲ ಉರಿಯುಜಿ ಮುಳ್ಳು ಮಾತ್ರ ಉರಿಯುಂಡು ತುಡೆ ತ್ಯಾಂಡುದು ಏನು ಗ್ಯಾಸ್ನ ಆಫ್ ಮಲ್ತೊಂದುರ್ಲೆ ಫ್ರೆಶ್ ಬೊಳಿಂಜಿರ್ ತಿಕ್ಕಂಡ ರಸಲ ಕಮ್ಮೆನ ಅದು ಉನಿಯರ್ಲ ಪುಲ್ಪೆನೆ ಹಾಪುಂಡು ತೂಯರತ್ತೆ ಬೊಳಿಂಜಿರ್ದ ರಸ ಎಂಚ ಮಲ್ಪು ಬಂದು ರೆಸಿಪಿ ಇಷ್ಟ ವಿಡಿಯೋಗಂಚಿ ಲೈಕ್ ಕೊಡ್ಲಿ ಅಂಚಿನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಬೆ ಬೈ ಬೈ.